ಗೊತ್ತಿದೆ ಅಂತ ಇಂಕ ಅಂತ ನಮ್ಮನೆ ಅವನು ನೀರಾಡಕ್ಕೆ ಏನ್ರ ಬಲ್ಲಿತ್ತಾನೆ पण ಏರತನ ಗುರ್ತೆ ಜರ್ತೆ ಎದೆ ವಿಷಯಕ್ಕೆ ಏನು ತಪ್ಪೋಯ್ತಾಯಿ ಇದ ಒಂದು ಅಂತ ತೀರ್ನ ಫೇಸ್ ಆಯ್ ರೆಕಗ್ನೈಸ್ ಮಾಡ್ತೇನೆ ನಾನು ಅನ್ನೆ ಹೇಳ್ತೇನೆ ರೀತಲ್ಲ ನಾನು ಪೋಡಿವೆನಾ ಅನ್ನೆ ಹೇಳ್ತದ ಇನ್ನ ಬಾಲನೇನ ನಮಸ್ಕಾರ ಮಾತರೆಗಳ ಗುಡ್ ಈವ್ನಿಂಗ್ ಎಂಚಲ್ಲರ್ ನಿಗಲ್ಪುರ ಮತ್ತು ಖುಷಿ ಖುಷಿ ಸೌಖ್ಯ ಎಲ್ಲರತೆ ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಇನಿ ಸಂಡೇ ಅದೊಂಡು ಎನ್ನ ವ್ಲಾಗಿಂಗ್ ಇತ್ತೆ ಬೈಯಕ್ಕೆ ಸ್ಟಾರ್ಟ್ ಮಲ್ದೇನು 6 ಗಂಟೆ ಅವನು ಬತ್ತಂಡು ಎಂಗಳಿತ ಪಿದಾಡೊಂದುಲ್ಲ ಪಿದೈ ತಿರ್ಗರೆ ಪೋಯ್ ಬಂದು ನಿಗ್ಲೆಲ್ಲ ಒಟ್ಟುಲೆ ತೊಂಪೋಯ್ ನೆನ್ನಿಯಾನು ತವಣೈತೆ ವೆದರ್ನ ಲಾಯ್ಕೊಂಡು ಬರ್ಸಪುರ ಬರೋಂದಿಜ್ಜಿತ್ತೆ ಬೊಲ್ಕಿರುಂಡು ಪಿದಾಯ್ಡು ಒಂಜಿ ರೌಂಡ್ ಪಾಡ್ ಬರ್ಕಂದಿನಿ ಇಲ್ಲಡ್ಕುಲೊಂದು ಬೋರ್ಲ ಒಂದಿತ್ತಂಡು ಮೇರೆಗ್ಲ ರಜೆ ತೈನಿ ಎಲ್ಲ ಬೊಕ್ಕ ಮೇರೆಲ್ಲ ಕೂಡ ಡ್ಯೂಟಿ ಸ್ಟಾರ್ಟ್ ಆಗೋಣ ಬೊಕ್ಕ ಮೇರ್ಲೆತ್ತ ಒಂಚೂರು ಎಡ್ಡೆ ಫೀಲ್ ಮಲ್ತೊಂದುಲ್ಲೇರು ಮರ್ದಪುರ ಗೆತ್ತೊಂಡೇರು ರೆಸ್ಟ್ ಮಲ್ತೇರು ಫೆಸ್ಟಿವಲ್ ಸ್ಟಾರ್ಟ್ ಆಣತೆ ಮೊಹರಂ ರಕ್ಷಾಬಂಧನ್ ಪುರ ಸ್ಟಾರ್ಟ್ ಆನೊಂಡು ಇದೆರಡು ಪುರ ಎಡೆಡ್ಡೆ ಪುರ ಸ್ಟಾಲ್ಸ್ ಪುರ ಪಾಡ್ದಿತ್ತೇರು ಇತ್ತನ್ನ ನಿಗ್ಲೆಲ್ಲ ತೊಜಪಾವ ಬೊಕ್ಕ ಇನ್ನು ಏನೋ ಪ್ಲ್ಯಾನ್ ನಮ್ಮ ದೂರ ಪೋಂದುಲ್ಲ ಅಲ್ಲ ಮೇರ್ಲ ಬಾರಿ ಎಕ್ಸೈಟೆಡ್ ಆದುಲ್ಲೇರು ಮಸ್ತ್ ರೆಡ್ ಬುಜಿರೋ ನಿಂಚಿ ಐ ವಾಸ್ ಲೈಕ್ ಮರಿಲ್ಲ ಮತ್ತೆ ಇತ್ತೆ ಇನ್ನು ಎಡ್ಡೆ ಫೀಲ್ ಅಂತಂದಾರ ಐ ಫೀಲಿಂಗ್ ಗುಡ್ ಓ ಯಾರ್ ಆಕ್ಚುಲಿ ಮೀಟಿಂಗ್ ಲ ಉಂಡಿತ್ತೆ ಏರ್ನ ಬಿಲ್ಡಿಂಗ್ 7 ಗಂಟೆ ಟೈಮ್ ಗೊತ್ತಿದೆ ಗಣಪತಿ ಮೀಟಿಂಗ್ ಇತ್ತು ಇನಿ ಸಂಡೇ ಅದ ವೀಕೆಂಡ್ ಮಾತೆಲ್ಲ ಪಿದೆ ಗೋದಿಪ್ಪರ್ ಅಲ್ಲ ನಾಯೆಲ್ಲ ಪುರ ಪುರ ತೊಂದು ಸಂಡೇ ಅಂದ್ರೆ ನೀ ರೀತಿ ಆಕ್ಚುಲಿ ತೂಕ ಯಾನ್ ಓಕೆ ವರ್ಮ ಅಂಟಿರ್ಬೇಕದಿಲ್ಲ ತೂಕ ಲೆಟ್ಸ್ ಸಿ ಗೋ ನಮ್ಮ ಬಿಲ್ಡಿಂಗ್ ಅದು ಬಕ್ಕ ಬರಿತ ಬಿಲ್ಡಿಂಗ್ ಇತ್ತೆ ಅಂಚಣ್ಣ ನಮ್ಮನ ಬೇತೆ ಬೇತೆ ಗಣಪತಿಯ ಒಂದು ಗಣಪತಿ ಏಕತ್ರ ಅಕಲ ಬಿಲ್ಡಿಂಗ್ ಗೆ ಏನು ಹೋದಲ್ಲ ಮೀಟಿಂಗ್ ಅಂಚ ಅಕಲ ನಮ್ಮ ಬಿಲ್ಡಿಂಗ್ ಗೆ ಸತ್ಯಂ ರಿಪ್ರೆಸೆಂಟೇಟಿವ್ ಆಗಿತ್ತೆ ಇತ್ತ ಅಕಲ ಬಿಲ್ಡಿಂಗ್ ಗೆ ಯಾನ್ ನಮ್ಮ ಬಿಲ್ಡಿಂಗ್ ದ ರಿಪ್ರೆಸೆಂಟೇಟಿವ್ ಫಾರ್ ಅಂಚ ಓಕೆ ಅಂಚ ಜಾಯಿಂಟ್ ಏನ ಬೇಕು ಕೊಲಾಬರೇಷನ್ नहीं गठबंधन की सरकार ಅವು ಕನ್ನಡೋಡೆ ಇಂಚ ಪನ್ಪಿ ಹೆಂಗೆ ಗೊತ್ತಿಜಿ ದಾದ ಪನ್ಪರ್ ಹೆಂಗೆ ಇರ್ ದಾದ ಪಂಡರಿಂದ ಅರ್ಥ ಇದೆ ಆ್ಯಕ್ಚುಲಿ ಕೊಲಾಬ್ರೇಷನ್ ಬಂದ್ಬಿಂತ ನಿಗಲ್ 2 ಜನ ಒಟ್ಟುಗು ಓಕೆ ದೀಪಿನ ಒಲ್ ಗಣಪತಿನ ಮಾತ್ರ ಬಿಲ್ಡಿಂಗ್ ಅಡಿಟೇನು ಓ ಅಂಚೆ ಸೈಡೆಡಾ ಈ ಸರ್ತಿ ಗಣಪತಿ ಗೌಜಿ ಹಾಕೊಂಡು ಜೋಕೆ ಪೋಯ್ತೆ ಗಾಡಿ ಇಟ್ಕೊಂಡು ಕೊನ ಪಾತಿರ್ಗ ಇತ್ತೊಂಚು ಮಸ್ತ್ ಕ್ರೀಪಿ ವಿಷಯ ಅಂಡ್ ಎಂಗುಲು ಇಲ್ಲಡ್ದು ತಿರ್ತು ಬರೋಂದಿತ್ತ ಸ್ಟೆಪ್ಸ್ ನಡ್ಕೊಂಬರ್ನಾಗ ಎಂಗುಲು ತಿರ್ತು ಬೋನಾಗ ಒರಿ ಮಿತ್ತು ಬರೋಂದಿತ್ತೆ ಅರಂಜು ಆ ಎಂಗುಲೇನು ತೂದು ತಿರ್ತು ಪೋಯೆ ಸೀದಾ ತುಲೆ ತುಲೆ ಆಯ್ನೆ ಅಲ್ಲ ಪೋಂದಿಲ್ಲ ತಾಯಿ ಸೈಕಲ್ ಏನ ಏರೇ ಫಸ್ಟ್ ಲೋಡ್ ತಿಕ್ಕದ ಬೇಂಗೆ ಇರ್ ಕೇಂಡರು ಕೇಂಡರು ಕೇಂಡ ದಯಂಶ obviously ಕೇಂಡ ದಾಗ್ ಮಿತ್ತಿತ್ತು ಬೋಂದಲೆ ಕೊಡೆ ಆಂ ಪೋನಾಗ ತಿತ್ತು ಬರೋಂದಲೆ ಪಂಡ ಇರ್ ನಮ್ಮ ತಿರ್ತು ಬರ್ನ ನಮ್ಮನ್ ತೂ ತಿರ್ತು ಬರ್ತದೆ ತಿತ್ತು ಬತ್ತೆ ಸೈಕಲ್ ಚಾಲಲ್ತೆ ಎದುರು ಬತ್ತೆ ಬಕ್ಕ ನಮ್ಮ ಮೂಲ ಬತ್ತಿನಾಗ ಕೂಡ ಸೈಕಲ್ ಲೋಕಲ್ ಕೂಡ ಮಿತ್ತು ಹೋಯಿ ಹೌದೇ ಗಂಚ ಗೊತ್ತಿದೆ ಅಂತ ಎಂಕ ಅಂತ ನಮ್ಮನೆ ಅವನು ನೀರಾಡಕ್ಕೆ ಏನ್ರ ಬಲ್ಲಿತ್ತಾನೆ ನೆ ಪಣ ಏರತನ ಗುರ್ತೆ ಜರ್ತೆ ಎದೆ ವಿಷಯಕ್ಕೆ ಏನು ತಪ್ಪೋಯ್ತಾಯಿ ಇದ ಒಂದು ಅಂತ ತೀರ್ನ ಫೇಸ್ ಆಯ್ ರೆಕಗ್ನೈಸ್ ಮಾಡ್ತೇನೆ ನಾನು ಅನ್ನೆ ಹೇಳ್ತೇನೆ ರೀತಲ್ಲ ನಾನು ಪೋಡಿವೆನಾ ಅನ್ನೆ ಹೇಳ್ತದ ಇನ್ನ ಬಾಲನೇನ ಫೈನಲಿ ಮೇರೆನ್ ತುದಾಯ್ ಬಲ್ತೆ ಪೋಯ್ ಸೈಕಲ್ ಪತ್ತವನು ಓ ನಡೆ ಟ್ರಾಫಿಕ್ಲು ಉಂಡು ಪಚ್ಚ ಪಚ್ಚ ಉಂಡು ಮಿತ್ತ ಟ್ರೈನ್ ಪೋಪುಂಡು ಇತ್ತೆ ಇಜ್ಜಿ ನನೀಗಲೇ ಏತ್ ಸರ್ತಿ ತೊಚಪಾತೈತಿ ಅನ್ನು ಓಣಿನ ನಾನೊಂದು ಓಣಿ ಬಂದ ಅವಾಗ ಒಂದು ಓಣಿ ಉಪ್ಪುಂಡು ತೋಜಂಡು ಬೈಕ್ ತಕಲೆ ಪೋರ ಹಾಂ ತಲೆ ನನ್ನ ನಮಗಲೇ ಹೊಸ ಒಂದು ಹೊಸ ಓಣಿ ನನ್ನ ಇನ್ನಿದಾದ ತಿಂಪಿನ ಪ್ಲಾನ್ ಉಂಡು ಅವಳು ಒಂದು ಸಮೋಸ ಚಾಟ್ ತಿಕ್ಕೊಂಡು ಹಾಂ ಅವಳು ಕೊಟ್ಟು ತಿನ್ನೋಲಿ ಉಂಟೊಂದು ತಿನ್ರಿ ಅವಳು ಸ್ಟ್ಯಾಂಡ್ ಎಂಚ 19 ರೂಪಾಯಿ ಗಾಡಿಗೆ ಗಾಡಿ ಬತ್ತ ಅವಳ ಹೆಂಗೆ ಇತ್ತೇನು ತೋಜೊಂದು ಉಂಟೊಂದು ತಿಂಪಿನ ಅಲ್ಪ ಫುಲ್ ಜನ ಗುರುಪುರಿರ್ತೇನೆ ಇಚ್ಚೆ ಎಂಚಲ್ಲ ಇಚ್ಚೆ ಇಂಕ ಜನ ಮಧ್ಯಡು ಒಂಚೂರು ಕಂಫರ್ಟೇಬಲ್ ಆಪುಜಿ ಆನೊಂಚೂರು ಪುಚ್ಚದಲ್ಕ ತೋಜನತೆ ಪುಚ್ಚಲೆಗ್ಲ ಜನಗಳು ಎಲ್ಲ ಮುಟ್ಟುನ್ ಬನ್ನಾಗ ತೂಪಿನ ಬನ್ನಾಗ ಆಯ್ತಾ ಪಿರೋಡ್ ಬಲ್ಬುನ್ ಬನ್ನ ಇಷ್ಟ ಆಪುಜಿ ಆಯ್ತನ್ನ ಆಯ್ತಾ ಆತಿಗೆ ಅವು ರಿಸರ್ವ್ಡ್ ಆದ ಕೋನ್ ಹಿಡ್ಕೊಳ್ಳೋಣ ನಿತ್ಯಾನಂಜಿ ಪುಚ್ಚಂತೂ ಪ್ರಪಕ್ಕೊಂದವು ಒಂಜಿ ಉದ್ದತಲೆ ಪೋಣ ಅಂಗಡಿದೊಲೆ ಅಂಗಡಿ ಅರ್ಥ ಬಂದಾದಿತ್ತನು ಶಟರ್ ಪಾಡ್ದಿದ್ದಾರೆ ಸೇಂಗಂಚ ಅವಂತೂ ಫೀಲ್ ಆಣೆ ಅಲ್ಲಂಚನೆ ಎಲ್ಲ ಬತ್ತನ್ನು ಬಲ್ಪೆ ದುಮ್ಮುಣಿ ನಾನು ಎನ್ನ ತೆಗಿತೀನತೆ ಒರ್ತೆಯ ನಿಂಗೆಲ್ಲ ಅಣ್ಣಿ ಮೆಗ್ಗೆ ಪಲ್ದಿ ಮೆಗ್ದಿ ಎಲ್ಲ ಇಜ್ಜಿ ಯಾನೆ ಹೆಂಗೆ ಪೂರ ದುಂಬು ಏನೋ ಒಂದಿತ್ತು ನಾನು ರಕ್ಷಾಬಂಧನ್ ಪುರ ಬರೋಂದಿತ್ತನತೆ ಅದೇ ಎರಡೊಂಜಿ ಸೈಕಲ್ ಇತ್ತು ನಾನು ಐಕ ರಕ್ಷಾಬಂಧನ್ ಕಟ್ಟೊಂದಿತ್ತೆ ಅವು ಸೈಕಲ್ ಎನ್ನಟ್ಟಿಗೂ ಯಾಪಲ್ಲ ಇತ್ತಣ್ಣ ನಾನು ಶಾಲೆ ಪೋನಾಗ ಅವಳು ಅರ್ಧ ಮುಟ್ಟ ಪೇಂಟ್ ಎರ್ದು ಇದು ಬೊಕ್ಕ ಬಸ್ ಪತ್ತಕ್ಕೆ ಪೋನಿತ್ತೆ ಟ್ಯೂಷನ್ ಪೋಡಂಡ ಐಟ್ ಪೋನಿತ್ತೆ ಸೊ ಎವ್ರಿ ಟೈಮ್ ಅವು ಎನ್ನೊಟ್ಟಿಗೆ ಇತ್ತನು ಒಂಜಿ ಎನ್ನ ಬ್ರದರ್ ನಲ್ಕಾಯ್ತಾನ ಸೈಕ್ ಕಟ್ಟೊಂದಿತ್ತೆ ಬೊಕ್ಕ ಬೊಕ್ಕ ನಾಯಿ ಕಟ್ಟರೆ ಶುರುವಾದ ಗೊತ್ತಂಡೇರೇಗ ನಾಯಿದ ಕೈ ಕಟ್ಟೊಂದಿತ್ತೆ ನಂಗೆ ಕಿಂಜ ನಂಗೆ ಮರ್ಲು ಏರ್ಲ ಜತ ಕಟ್ಟರೆ
ಮುಂಜಾನೆ ಎನ್ನ ಆತಿಗೆ ಸೊ ಎನ್ನ ಸುದ್ದಿಗೆ ಎಲ್ಲ ಬರೋ ಎತ್ತಜೆ ನಾನು ಎರ್ರ ಸುದ್ದಿಗೆ ಹೋಗ್ತಿದ್ದೆ ಅಂಚ ವಿಷಯ ಬರೋ ಅಂಚದ ಹೆಂಗೆ ಸೋಷಲೈಸಿಂಗ್ ಪಂಡ ಇಷ್ಟ ಆಪುಜಿ ಜನಕ್ಲೊಟ್ಟು ಮಿಂಗಲ್ ಆಪಿನ ಬನ್ನಾಗ ಫಂಕ್ಷನ್ಸ್ ಪೋನಾಗ ಗ್ರೂಪ್ ಪೂರ ಜನಕ್ಲು ಪೂರ ಗ್ರೂಪ್ ಪೂರ ಪಣದ ಇಟ್ ಪೂರ ಹಿಂಗೆ ಇಟ್ಟ ಆಪುಜಿ ಅಂಚ ಬಿಲ್ಡಿಂಗ್ ತಗೊಳ್ ಪೂರ ಗ್ರೂಪ್ ಕಟ್ವೇರು ಪೊಂಜೋನಗಳು ಪೂರ ಪಾತೇರು ತಿರ್ತು ಹೋಗ್ಪೇರು ಹಿಂಗಾಗಲೊಟ್ಟು ಅದನ್ನ ಸೆಟ್ ಆಪುಜಿ ಒರೆ ಅನ್ ಪೋದಿತ್ತೆ ಬೇತೆಗಳ ಬಗ್ಗೆ ವಿಷಯ ಪೂರ ಪಾತೇರು ನಿಂತಂಡ ಹಿಂಗೆ ವೇಟ್ ಆಪುಜಿ ಆಕ್ಚುಲಿ ರಕ್ಷಾಬಂಧನ ಬನ್ನ ಹೆಂಗೆ ಕೊಡಂಚೆ ನೆನಪಾಂಡು ದುಮ್ ಪೂರ ಕಾಲೇಜ್ ಬರ್ನ ಪೂರ ಅವು ಒಂಜಿ ಏಜ್ ಉಪ್ಪುಣತೆ ಅದಾಗ ಆಂಜೋಕುಲು ಪೂರ ಬಲ್ತೊಂದಿತ್ತೇರು ಮೋಸ್ಟ್ ಆಫ್ ದಿ ಆಂಜೋಕುಲು ಪೂರ ಬರೋಂದಿತ್ತೆ ಜೇರ್ ಇರ್ನ ಲಂಚನೆ ಕೇಸ ಅಂದಿತ್ತನ ಕಾಲೇಜ್ ಪೂರ ಯಾ ಒರಿಯೆ ಪೋಂದಿತ್ತೇನೆ ಸತ್ತ ಬೋಂದಿತ್ತಾರ ಬರೋಂದಿತ್ತೆ ಜರ ಕಾಲೇಜ್ ಪೋಂದಿತ್ತೇನೆ ಪಕ್ಕದಾಗ ಬರೋಯ್ತೆ ಜರ ಬರೋಂದಿತ್ತೆ ಒಡಿಗೆ ಅದಾಯಿ ಪೊಣ್ಣುಲೆ ಪೋಡಿಗೆ ಆಪುಜಿ ಬಟ್ ಆಣುಲು ಪೋಡಿವೇರ ಅವು ದಾಯಗಂಗೆ ಗೊತ್ತು ಜಿಂಗ ರಕ್ಷಾಬಂಧನ ಬನ್ನಾಗ ಪೊಣ್ಣುಲು ಬಿಂದಾಸ್ ಪೋದ್ ಕಟ್ವೇರು ಯಾಂದ ಬಿಂದಾಸ್ ಪೋಂದಿತ್ತೆ ಎಂಕೆಲ್ಲ ಕಟ್ಟೋಂದಿತ್ತೆ ಜಪರ್ ಅಪಲ ಒಂಜಿ ಕ್ಯಾನ್ಸಲ್ ಆಯ್ತಾ ಪಿಜ್ಜಾ ಇನ್ನಿಲ್ಲ ಪಿಜ್ಜಾ ತಿಂತೀನಿ ನಮ್ಮ ಮಂಚಂಡ ಬೇರೆ ತಿನ್ಕನಾ ಎಂಚಲ್ಲ ಇರಿಗೆ ಎಂಚ ಇಷ್ಟ ಉಂಡು ಬಿಕಾಸ್ ಎಂಕಿಂದಲ್ಲ ತಿನ್ಪಿನ ಮನಸ್ಸಿಜೆ ಎಂಕ ಬಿದಾಯ್ತು ಓಡಂಡು ಜನಕ್ಲೆ ಎಂತ ಖುಷಿ ಪಡ್ರಂಡು ದೂರೋಡ್ ಮುಟ್ಟ ಪೋರೇಜಿ ದೂರಡೆ ಜನಗಳು ಪೂರ ಪರ್ಚೇಸ್ ಮಲ್ಪುನ ಪೂರ ತೂವರಂಡು ಬಿಕಾಸ್ ಇತ್ತೆ ರಕ್ಷಾಬಂಧನ್ಗೂ ಮೂಲ್ ಬಾರಿ ಗೌಜಿ ಸೆಲೆಬ್ರೇಟ್ ಮಲ್ಪೇರು ಹೆಂಗ್ ಮೇರ್ನ ಐಲಾಶ್ ಮಸ್ತ್ ಜೆಲಸ್ ಫೀಲ್ ಆಗ ನ್ಯಾಚುರಲ್ ಅಂತ ಉದ್ದೆಲ್ಲಂಡು ಕರ್ಲಿಲ್ಲ ಉಂಡತ್ತೆ ಟಚ್ ಓಡಿ ಉಂಡು ಓಕೆ ಸೊ ಲಾಪಿ ನೋಡುದು ಪೂರ ಬತ್ತುಂಡು ರಡ್ಡು ಮೂಜಿ ಬಾಕ್ಸ್ ಬತ್ತುಂಡು ಇದು ಕಂಟ್ರೋಲ್ ಅಂದು ಚಿಕ್ತಿನಾರೆ ಒಂದು ನೀನು ಗಾರ್ಲಿಕ್ ಬೇಡ कैसे दिया ಸ್ವಲ್ಪ ಹೊತ್ತು ಎಂಚ ಉಂಡು ಲೈಕ್ ಉಂಡ ಬೆಚ್ಚೆಜ್ಜ ಬೆಚ್ಚನೆ ಬಯಡ್ ಪಾಡು ನೀರು मस्त बिता हो ओवरलोडेड विच चीज पता बाप रे मस्त चीज चीज है चीज टी-शर्ट पड़ा ಲೈಕೊಂಡೆ ಏನೇ ಮೂ ಪಿಜ್ಜಾ ಒಂದು ಪನ್ನೀರ್ ಕೋರ್ಮಾ with extra cheesy 7 cheese ಒಂದು ಥಿಯೇಟರ್ ಮುಲ್ಪದ ಓರ ಪೋತೆ ಇಂಕುಲ್ಲಡೆ ಮೂವಿ ತೋರೆ ಇಂಗಲೈತೆ ಮೋಮೋಗೆ ತೊಂದರೆ ಬಂದಿಲ್ಲ ಮೋಮೋಸ್ ವೆಜ್ ಮೋಮೋ ಲೆಟರಿ ಸ್ಟಾಲ್ ಉಂಟು ರೋಡ್ ಸೈಡ್ ಭಾರಿ ಲೈಕ್ ಮಲ್ಪೆ ಸ್ಟ್ರೀಟ್ ಫುಡ್ ಆಕ್ಚುಲಿ ಅಂದು ಬಾಂಬೆಡ್ದ ಫೇಮಸ್ ಗೊತ್ತುಂಟ ಸ್ಟ್ರೀಟ್ ಫುಡ್ ಜನಕ್ಕೂ ಬಿಸಿ ಇಪ್ಪು ಜನಕ್ಕೂ ಹೋಟೆಲ್ ಪೂರ ಹೋಗಿನ ಟೈಮ್ ಇಪ್ಪು ಸ್ಟ್ರೀಟ್ ಫುಡ್ ಅಂತ ರಪ್ಪ ಉಂತ ತಿನ್ಪಿ ಪಟಾಪಟ್ ಅಂತ ಬರ್ತಾರೆ ಹೊಟ್ಟೆನೆ ರೆಸ್ಟೋರೆಂಟ್ ವೆಂಗ್ ಫಾರ್ ಯು ವಿಸಿಟ್ ದ ಮೆನ್ಯೂ ಅಂಚೆ ಬರೀ ಜಾರಿ ನಾಲ್ಕು ರೆಡ್ ಐಟಮ್ ಉಪ್ಪು ನವ್ಯ ಐಟಮ್ ತಿನ್ಲೆ ಕೊಡ್ಲಿ ಕತ್ತ ವಾಪಿ ಸಿಟಿ ಒಂದು ಮೇನ್ ಸಿಟಿ ಒಂದು ಶಾಪಿಂಗ್ ಮಲ್ಪರೆ ಬರೋ ಬರೋಡಾಂಡ ಇಡೆಗೆ ಬರೋಣ ಪಾವ್ ಭಾಜಿ ಪಾನಿಪುರಿ ಚೈನೀಸ್ ಮಾತ್ರ ವೆಜ್ ಹೋಮ್ ಸ್ವೀಟ್ ಹೋಮ್ ಹೆಂಗೆ ಇಲ್ಲ ಬತ್ತ ಹೆಂಗೆ ಯಾನ್ ಬತ್ತೆ ಯಾರು ಪಿದಡುಲ್ಲೇರು ಆರು ಬರೀತಾರ ನಾನು ಪಾತೆರೆ ಪೋಯಿರಾರು ಒಕ್ಕ ಗಮ್ಮತ್ತಾಣಿತ್ತೆ ಎಂಕುಲು ಲಿಫ್ಟಡ್ ಬರೋಂದಿತ್ತು ಅದಾಗ ಮಿತ್ತದ ರೂಮ್ದವ್ರು ಪೊರ್ಜು ಅವ್ರಿಗೇನೊಂದುಲ್ಲೇರಿಗೆ ಮೇರೆಡ ಕಿ ನಿಗುಲ್ ಕೋರಿ ಮಾಸ ಮಲ್ದಾರ ಅನ್ಕೇನೊಂದುಲ್ಲೇರು ಯಾಕೆ ಮೇರೆಗಂಡ್ರದ ಇರ್ ತಿನ್ಪಾರ ಯಾಕಂಡು ಇಜ್ಜಿ ಎಂಕುಲಿತ್ತೆ ಶ್ರಾವಣ ಎಂಕುಲು ಉಪವಾಸ ದೀಪ ತಿನ್ಪುಜ ಇಂಕ್ ವಾಸನೆ ಬರೋದಿತ್ತು ಎಂಕುಲಿಗೆ ಎರ ಮಲ್ದಿನ ಆಲೆಂಕುಲ ಕನ್ಫರ್ಮ್ ಮಲ್ಪರಕೇನಿ ಎಂಕುಲು ತಿಂತಾನ ಅಂದ್ ಎಂಕುಲಿತ್ತೆ ಉಪವಾಸ ಮಲ್ತಂದುಲ್ಲ 30 ದಿನ ತಿನ್ನೊಂದಿಜದಲ್ಲ ಕೋರಿ ಮಾಸ ನಾವು ಕಿನಿಗಿನೇ ಗಾಸಿಪ್ ಉಪ್ಪುಡತ ಆ್ಯಂಡ್ ಅವೇ ರೀಸನ್ಗೆ ನಾನು ಮುಲ್ತಗಳ ಆತ ಪಾತೆರೆ ಅವ್ರು ಹೋಗ್ಪುಜಿ ಪೊರಂಜನಗಳು ಒಂಜಿ ಬುರ್ಚಾಂದಿನ ವಿಷಯ ಪುರ ಎಂಕೇನು ತೆಲ್ಕೆ ಆತ ನನಗೆ ತಿಕ್ಕನ ಒಂಜಿ ಏರಣ್ಣಲ್ಲಿ ಎಡ್ಡೆ ಪಾತೆರೆ ಗ್ರೀಟ್ ಮಲ್ಪೇರು ಎಂಚಲ್ಲ ಹುಷಾರಲ್ಲನ ಮೂರು ಬತ್ತ ತಿಂಗಳಕ್ಕೆ ಏನೊಂದು ತಿಕ್ಕಿಯೋಳು ಈಗಲು ಕೋರೆ ಮಾಸ ಮೀನು ಮಲ್ದಾರ ಇಲ್ಲ ಅಡುಗೆ ಎಂಚಿನ ಕೊನೋಡು ಬನ್ನಿ ಮಲ್ಪೋಡ ಇದಕ್ಕೆ ಮಲ್ತಾಡಲ್ಲ ಮಗುಲೆ ದಾದ ಅಲ್ಪರಂಡು ಎನ್ನವು ವಿಷಯ ತಿಂಡಡಲ್ಲ ದಾದ ಮಲ್ಪರಂಡು ಅಂಜಗಳು ಮುಗಿ ತಿನ್ಪುಜ ಮೇರ್ ಬಾರಿ ಅವು ಪೂರ ಫಾಲೋ ಮಲ್ಪು ಬಣ್ಣಾಗ ಇತ್ತೆ ಎಂಕ ಮದ್ಮೆ ಆತಂಡು ಅಂಚದ ಯಾನ್ಲ ಫಾಲೋ ಮಲ್ತಂದಲ್ಲೇ ಯಾನ್ ಅಂಚ ಉಪವಾಸ ಪೂರ ದೀಪಿನ ಅಲ್ಲತ್ತೆ ಯಾನ್ ಫಸ್ಟ್ ನಂಬರ್ ತಿನ್ಪಿ ಊಲ ಉಪವಾಸದಿ ಒಂದಿತ್ತು ಜನ ಮದ್ಮೆಡ್ ದುಂಬು ಮದ್ಮೆ ಆಯ್ನ ಬುಕ್ಕ ನವರಾತ್ರಿ
ಶ್ರಾವಣ ఒక ಗಣಪತಿರ ಟೈಮ್ಡ್ ದೆಪಡ ಗಣಪತಿತ ಟೈಮ್ಡ್ ತೀರ್ಥ ದೇವರ ಕುಲ್ಲವೇರು ಅವು ಪುರಾನ್ ಫಾಲೋ ಮಲ್ಪೆ ಮಂಡೆ ಒಂದು ಖಾಲಿ ಪುನಗ ಏನೇನ ನಡತೊಂದಿಪ್ಪುಣು ಒರೇನೊರೇನು ತಿಕ್ಕಾಪಾಡು ನಗ ಬೇರ ಅಲ್ಪುಣು ಇತ್ತೆ ನಮ್ಮಡ ಎರ್ಲ ತಿಕ್ಕಿಡ್ಡ ಎಂಚೊಲ್ಲ ಮಗ ದಾದ ಮಲ್ಪುವ ಒಣಸೊಂಡನ ಕೇನ್ ವಿರತ ಮೂರು ಬತ್ತು ಬತ್ತದೆ ನಮ್ಮ ಮಲ್ತ ತಿಂಡನಕೆನ್ನ ತಿಲ್ಲಡು ಅಂಚೆಲ್ಲ ಕೇನು ಚಲ್ ಪರ್ಸನಲ್ ವಿಷಯ ಪಡು ನಮ್ಮ ದಾದ ತಿಂಡ ದಾದ ಮಲ್ಪ ಎರೆಲ್ಲ ಪರ ಗುರು ತಿಂಪುಜರಗುಲು ಅಂದ ಹೋಗಲೇಗ ಕೋರಿ ಮಾಸದ ಪರಿಮಳ ಎಂಚ ಗೊತ್ತು ಅವು ಹೆಂಗ್ ಪನಿ ತುಕ ಎಂಗ್ಲ ಬೈತೀನಿ ನೀನು ಕಾಣ ತೆತ್ತಿದಲ್ಕನ ಏನನ ಬೈತೀನಿ ಕಾಣ ಎಂಗ್ಲ ಉರುವಾಂಡೈತು ಮತ್ತೆ ಮೇರೆ ಒಂಜಿ ಓಪನ್ ಮಾಡ್ಕೊಳ್ಳಿ ಒಂಜಿ ಓಪನ್ ಸಾ ಓಪನ್ ಒಂದಿತ್ತು ಏರ್ ಗಟ್ಟಿ ತುಕೆ ಯಾನ್ಗೆಪ್ಪ ಗಟ್ಟಿಗೆ ಐತಿ ನೋಡು ಸಮ ಗಟ್ಟಿದಲ್ಲ ಖಾಲಿ ಇಂಚಿನ ತಿನ್ನೋಂತಿನ ಐಜಲ್ಲ ಐಕೆ ನನಗೆ ತಿನ್ನೋಚ್ಚಿ ಅಂದಿನ ಮುಂದೆ ಬರೋ ತಿಂತೀನಿ ಬಕೋಡೆ ಗಟ್ಟಿ ಆಗೇನು ಅದ ಬ್ರೆಡ್ದಲ್ಲಿ ಕಾತನ್ ಜೀವ ಪೂರ ಕುತ್ಕು ತುಗೆ ಗಟ್ಟಿದಲ್ಲ ಎನ್ನ ಏರ್ ಗಟ್ಟಿಲ್ಲ ತುಕ ಎನ್ನ ಕೈ ಗಟ್ಟಿ ಉಂಟು ತುಗೆ ಇಂಚ ಕತ್ತಿ ಎಡೆಜಾ ಸಿಮಾ ಆತನತ ಗೊತ್ತಾನೆ ಇಂಕ್ ಬಾಜಿನ ಒಂದುಂಡು ಯಾನ್ ಪಿದಾರ್ದಲ್ಲ ಕೋಲ್ಡ್ ಡ್ರಿಂಕ್ಸ್ ದಾಲ ಪಡೋಕೆ ತೊಂದೋಜಿ ಚಪ್ಪೆ ಚಪ್ಪೆ ಪಡದೆ ಇಲ್ಲಡಿ ಯಾನಿ ಬತ್ತೆ ಯಾನಿ ಇನ್ನಿ ಇಲ್ಲಡದಲ್ಲ ಮಲ್ಪುಗ ಬಂದು ಪೇರುಂಡು ఒక ಬಿಸ್ಕೆಟ್ ಚಾಕ್ಲೇಟ್ ಉಂಡು ನೆಟ್ಟ ನಿಕ್ಲೆ ಒಂಜಿ ಸಕ್ಕದ ಏನಂಚ ರೆಸಿಪಿ ಶೇರ್ ಮಾಡ್ತಾ ಕೊಡ್ಪೆ ಒಂಜಿ ಡ್ರಿಂಕ್ ತುಲೆ ಬಲ್ಲೆ ತು ಕೆಂಚ ಹಾಕೊಂಡು ಬಂದು ಮತ್ತೆ ಒಂಜಿ ಬ್ಲೆಂಡರ್ ಗ್ಯಾನ ಒಂದು ಪೇರು ಮೈಪೆ ಒಂಜಿ ಗ್ಲಾಸ್ ಒಂಚರ ಗ್ಲಾಸ್ ಅದು ಪೇರು ಮೈತೆ ಚಪ್ಪೆ ಪೇರೊಂದು ನೆಕ್ಕಿತ್ತು ಒಂದು ಪೂರ ಬಿಸ್ಕಿಟ್ ಅನ್ನು ಪಾಡೊಂದಿಲ್ಲ ಒಂದೇನೈತೆ ಬ್ಲೆಂಡ್ ಮಲ್ಪೋಡು ಒಂದೇ ಕೂಡ ಸಕ್ಕರೆ ಎಲ್ಲ ಪಾಡೋಲ್ಲ ನೀಗಳು ಈ ಜನ ಇಂಚನೆ ಮಲ್ಪಲ್ಲ ನಾನು ಸಕ್ಕರೆ ಪಾಡೊಂದಿಚ್ಚಿ ನೆಕ್ ನಮ್ಮನ ತುಲೆ ಮಿಲ್ಕ್ ಶೇಕ್ ರೆಡಿ ಉಂಡು ಒಂದೇ ಕೂಡ ಐಸ್ಲ ಪಾಡೋಲಿ ಬಟ್ ಇತ್ತೆ ಶೀತ ಪೂರ ಆದ್ಕೊಂಡು ಅಂಚದೇನು ಐಸ್ ಪಾಡೊಂದಿಚ್ಚಿ ಈತೆ ಮಿಲ್ಕ್ ಶೇಕ್ ಈತೆ ಆಡು ಇನ್ಸ್ಟೆಂಟ್ ಆದ್ದಲ್ಲ ಚಾಕ್ಲೇಟಿ ಪರವಾದ ಇಂಚ ಮಿಲ್ಕ್ ಶೇಕ್ ಮಲ್ಪರೋಲಿ ಮಸ್ತ್ ಜನಗಳಿಗೆ ಗೊತ್ತಿಪ್ಪನ್ನಗಳಿಗೆ ಒಂದು ಹೆಲ್ಪ್ ಆವಂದು ಎನ್ನುವೇನ ತುಲೆನ್ ಮೋಮೋ ಪನೀರ್ ಮೋಮೋದ ಮಿತ್ತ ಒಂಚೂರು ಚಾಟ್ ಮಸಾಲ ಪೂರ ಪಾಡೋದು ಜನ ಟೇಸ್ಟ್ ಪೂರ ಲೈಕ್ ಹಾಕೊಂಡು ಬೊಕ್ಕದಲ್ಲಿ ಒಂದು ಮೇಯೋನೀಸ್ ఒక రెడ్ ಟೈಪದ ಚಟ್ನಿ ಹಿಂಗೆ ಮೇಯೋಡ್ ಲೈಕ್ ಹಾಕೊಂಡು ಒಂದು ಒಂಜಿ ಪ್ಲೇಟ್ ಅದೇ ನೀನು 8 ರೂಪೀಸ್ ಟೇಸ್ಟ್ ಮಾತ್ರ ಇಮ್ಮನೆ ಇತ್ತು ಲಂಚಿನ ಸೂಪರ್ ಎಂದು ಪನಿಗೆ ಕೊಂಚ ಒಬ್ವಿಯಸ್ಲಿ ಲೈಕ್ ಎಪ್ಪುಣತೆ ಕಂಚನ ಪೂರ ತಿನ್ಪಂತ ಸ್ಟಾರ್ಟ್ ಮಾಡ್ತಾ ಚಟ್ನಿ ಸೂಪರ್ ಗುಡ್ ಮಾರ್ನಿಂಗ್ ಮಾತೆರಿಗ್ಲ ಸೋಮವಾರ ಐನಿ ಮಾತೆಲ್ಲ ಬ್ಯುಸಿ ಮಾತಾ ಆಫೀಸ್ ಹೋಗ್ಬೇರು ಶಾಲೆ ಹೋಗ್ಬೇರು ಸ್ಕೂಲ್ ಕಾಲೇಜ್ ಹೋಗ್ಬೇರು ಇನಿ ಗಡಿ ಬಿಡಿ ಯಾನ್ ಮುಳ್ ಬತ್ತೆ ಕಿಚನ್ಗೆ ಬ್ರೇಕ್ಫಾಸ್ಟ್ ಬಕಾರ್ನ ಲಂಚ್ಗೆ ಮಲ್ಪರೆ ಆ್ಯಸ್ ಯೂಶ್ವಲ್ ಬ್ರೇಕ್ಫಾಸ್ಟ್ಗೆ ಮಿನಿ ಸೇಮ್ ಪೋಹಾನೆ ಮಲ್ತೊಂದು ಲೇಪಂಡರೇಕು ಕೂಡ ಪೋಹಾ ತಿನ್ನರ ಮನಸ್ಸು ಅನ್ಪಂಡಿರಾರು ಪನ್ನೀರ್ದ ಕೈಪ್ ಮಲ್ಪೊಟ್ಟು ಬಂದುಲ್ಲೆ ಪನ್ನೀರ್ ಬಕ ಚಪಾತಿ ಮೇರೆಗಿನಿ ಲಂಚ್ ಪ್ಯಾಕ್ ಮಲ್ಪೆ ఒక ಒಂದು ದುಲೆ ಗುಲಾಬ್ ಜಾಮೂನ್ ಒಂದು ಏನು ಕೋಡತ್ತು ಮೊರಣಿ ರಾತ್ರಿ ಮಲ್ದಿನಿ ಸ್ಯಾಟರ್ಡೇ ರಾತ್ರಿ ಈಗ ಸೊ ನೆತ್ತಲ ಮಸ್ತ್ ಫನ್ನಿ ಕತೆ ಉಂಡು ಇತ್ತೆ ಪೂರ ತುಲ್ಲಿ ಪೊಡಿ ಆತನೊಂದು ದಾಯಿಗನ್ ನಿಗ್ಲೆ ಪನ್ಪ್ಯಾನ ಮೊರಣಿ ರಾತ್ರಿಗೆ ಎಡಮ ಗಂಟೆ ಅಂಚೆ ಇಂಕ ತಿನ್ಕಂದು ಮನಸ್ಸಾಂಡು ಅರೆ ಈಗ ಮೇರೆಗೆ ಹುಷಾರ್ಲೆತ್ತು ಜದಾಗ ಸೊ ಈ ನಾಡಲ್ಲಿ ತೀಪದ ಮಲ್ತು ತಿನ್ಕಂದು ಪೊಡಿತು ಆಲ್ರೆಡಿ ಇತ್ತನು ಗುಲಾಬ್ ಜಾಮೂನ್ ರೆಡಿಮೇಡ್ ಮಿಕ್ಸ್ ಯಾನ್ ಬ್ಲಾಗ್ಲ ಮಲ್ಪೋಡು ಬಂದೀನಿ ರೆಸಿಪಿದ ಮೇರು ಪಂಡೆರು ಈ ಮಲ್ಪೋಡು ಚಿತ್ತೆ ಇದಾಡ್ದು ಕಣವಾಡ ನೀಕು ತಿನ್ನಾರೆ ಆ ಮಂಡಿ ಜಂಕಿ ಅನ್ನಕ್ಕೆ ಐಟಮ್ ಮಲ್ತಿ ನೋಡು ಅಂತ ಪಂಡ್ಯಾನ ಯಾನ್ ಮಲ್ತದ್ದು ಗುಲಾಬ್ ಜಾಮೂನ್ 2 ವರ್ಷ ಆಂಡು 2 ವರ್ಷದ ಮಲ್ದಿನ ನಾನು ಅವಳ ಇಲ್ಲಡಿತ್ತಿನ ಪೇರ್ದ ಪೊಡಿ ಯೂಸ್ ಮಲ್ದಿನ ಪರ್ಫೆಕ್ಟ್ ಅದು ಬತ್ತಿತ್ತು ನಾನು ಇನ್ಸ್ಟಾಗ್ರಾಮಲ್ಲಿ ಪೋಸ್ಟ್ ಮಲ್ತಿದ್ದೆ ಅದ ಬಾರಿ ಯಾನ್ ಫುಡ್ದ ಪೂರ ಪೋಸ್ಟ್ ಮಲ್ಪನ ಸೊ ಈ ಸರ್ತಿ ನೀ ಓವರ್ ಕಾನ್ಫಿಡೆನ್ಸ್ ಬತ್ತಿದೆ ನೀನು ಯಾನೇ ಮಲ್ಪೆ ಯೂಟ್ಯೂಬ್ ತೂತಿನ್ಲೆ ಜಾನ್ ರೆಸಿಪೀಸ್ ಪೂರ ಏನೋ ಒಂಜಿ ಸರ್ತಿ ನಮ್ಮ ತೂಪಿನ ಉಪ್ಪುಣತೆ ಖಾಲಿ ಸಕ್ಕರದ ಪಾಕಾಗ ಏತು ನೀರು ಆ್ಯಡ್ ಮಾಡ್ಬಿಡೋ ಒಬ್ಬರು ತೂಯೆ ಬೊಕ್ಕ ಸ್ಟಾರ್ಟ್ ಮಲ್ತೆ ಗುಲಾಬ್ ಜಾಮೂನದ ಪೊಡಿನ ಪಾಡಿಯೆ ಬಿರ್ಕಿಯೆ ಐಕ್ ಪೇರು ಪಾಡ್ದು ಕಲತೆ ಪೇರು ಪಾಡ್ದು ಮಿಕ್ಸ್ ಮಲ್ತನ ಟೇಸ್ಟ್ ಹಾಕೊಂಡು ಪನ್ಪೇರು ಅಂಚ ಅದು ಪೇರು ಪಾಡ್ದು ಕಲತೆ ಅನ್ನ ಆಯ್ತಾ ಉಂಡೆಡ್ ದಿಂಚಿ ಮಲ್ತೇನು ರೌಂಡ್ ಬಾಲ್ಸ್ ಪೂರ ಪರ್ಫೆಕ್ಟ್ ಶೇಪ್ಡ್ ಬತ್ತಿತ್ತನು ಲೈಕ್ ಸರಿ ಇತ್ತನು ಪೂರ ಅವೇನು ಕಾಯರೆ ಬರ್ಪಿನ ಟೈಮ್ಡು ಗಡ್ಬಡಾಂಡು ಯಾನೇನು ಅಲ್ಲಿ ತಿನ್ಬನ್ನಾಗ ಪೂರ ಗುಲಾಬ್ ಜಾಮೂನ್ದ ಉಂಡೆನು ಹೊರಾನೆ ಕಾಯರೆ ಪಾಡ್ನಿ ಅವು ಐಟ್ ಮಿಸ್ಟೇಕ್ ಆಂಡು ಐಕ್ ಒಂಜಿನೆಕಾದವು ಬಾಜನ ಕಿನ್ನೆಲ್ಲ ಆಂಡು ಚೂರು ಎಣ್ಣೆ ಪಾಡು ಮಲ್ಪೋಡು ಬಂದಿತ್ತೇನು ಎಣ್ಣೆಲ್ಲ ಕಮ್ಮಿ ಆಂಡು
ಅವು ಪೊಡಿ ಪೊಡಿ ಅರೆ ಸ್ಟಾರ್ಟ್ ಆಂಡ್ ಯಾನ್ ಅವಿನ ಇಂಚ ಮಸ್ತ್ ರಫ್ಲಿ ಮಿಕ್ಸ್ ಮಲ್ಪರೆ ಸ್ಟಾರ್ಟ್ ಮಾಡಿದೆ ಇನ್ನು ಫ್ರಸ್ಟ್ರೇಟ್ ಆಯ್ಯಾನ ಮಸ್ತ್ ಗರ್ವಾತ್ರ ಇಂಕ ಅದ ಅಲ್ಪ ಮಿಸ್ಟೇಕ್ ಆಡಿ ಮೇಲೆ ಎಲೆತ್ತಲೆ ಇಂಚೆಂಚ ಆಣ್ಪುಲೆ ದಾದಲ್ಪುಂಡ ನಂದು ಯಾನೇನೇ ಒಂದು ಫ್ಲಾಪ್ ಆಣದೆ ಪಂದಿನಿ ಅಂದೆ ಅಪ್ಪಣ ಪೊಡಿ ಪೊಡಿ ಆಣ್ ಪೂರ ಒಂಜಿ ಒಟ್ಟರಶ್ ಆಂಡು ಕಂಡೇರು ಅವನ್ ಪೂರ ಗೆಪ್ಪು ರಡ್ರಡೆ ಕಾಯ ಪಂಡೇರು ಇಕ್ಕ ಅವಿನ ಗೆತ್ತೆ ಪೂರ ಪಿದೆ ಪಜ್ಜಿ ಇತ್ತಣ್ಣು ಅರೆ ಪಜ್ಜಿ ಅವೇನು ಪೂರ ಗೆತ್ತದು ಪಿದೆ ಬೊಕ್ಕ ರಡ್ರಡೆ ಕಾಯರ ಸ್ಟಾರ್ಟ್ ಮಲ್ತ್ಯಾನ ಕಾಯದು ಸಕ್ಕರೆದ ಪಾಕಗು ಪಾಡೆ ಸಕ್ಕರೆದ ಪಾಕಲಾತ್ಯಾನ ಪೂರ ರೆಡಿ ಮಲ್ತಿತ್ತೆ ಐಕ್ ಏಲಕ್ಕಿ ಕೇಸರ್ದ ಒಂದು ಕೇಸರ್ ಪೂರ ಪಾಡ್ದು ಎಡ್ಡೆ ಕಲರ್ ಬೈತಿತ್ತಳು ಐತ ಒಂದಕ್ಕೆ ಮಿಕ್ಸ್ ಮಲ್ತದು ಬೊಕ್ಕ ದಿಯೆ ತಿಂಡೆ ಟೇಸ್ಟ್ ಲಾಯ್ಕಿತ್ತವನು ಕಾಲಂಜಿ ಪ್ರಾಸೆಸ್ ಒಂಚೂರು ಮಿಸ್ಟೇಕ್ ಆಂಡು ಸೊ ನಾವು ರೆಸಿಪಿ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತಜಿ ಬೊಕ್ಕ ಯಾನು ಅಂಚ ಗಮ್ಮತ್ತಾಡು ಮತ್ತೆ ಲಾಯ್ಕ್ ಆತನೊಂದು ಏನು ತಿನ್ರ ನಂಗೆ ಟೇಸ್ಟ್ ಮಾಡ್ಪಡು ಫ್ರಿಜ್ ಇರ್ದಿದ್ದೇನೆ ಬೊಕ್ಕ ಗಟ್ಟಿ ಅದು ಪಣ್ಣ ಗಟ್ಟಿ ಪಣ್ಣ ಅಂಚತ್ತು ಪಿದಾಡಪ್ಪನ ಪೊಡಿ ಪೊಡಿ ಆದಿತ್ತಾನೆ ಫ್ರಿಜ್ ದಿನ ಒಂಚೂರು ಗುಲಾಬ್ ಜಾಮೂನ್ ಟೆಕ್ಸ್ಚರ್ ಇಂಚಪ್ಪ ಅಂಚೆನೆ ಆತಾನು ನೆಕ್ಸ್ಟ್ ಟೈಮ್ ಯಾನು ಅಂತೆ ಅಮಸಾರ ಮಲ್ಪಂದೆ ಲಾಯ್ಕಡ್ ತಿರಿದು ನಿಕ್ಲೈತ ರೆಸಿಪಿ ನಾನು ಶೇರ್ ಮಲ್ಪೆ ಪಂದು ಕೊರ್ಪೆ ಬಿಕಾಸ್ ಐಟ್ ಮಸ್ತ್ ಟೆಕ್ನಿಕ್ ಉಂಡು ಗುಲಾಬ್ ಜಾಮೂನ್ದ ಉಂಡೆ ಪೊಡಿಯಾರೆ ಬಲ್ಲಿಡ ಪೂರ ಕೆಲ ಉಂಡು ಎಂಕ ಗೊತ್ತಾಂಡ್ ಮೊರಣಿ ಅವು ಉಂಡೆ ಮಲ್ಪುನಾಗನೆ ನಮ್ಮ ಸಮ ಮಲ್ತಾಡ ಅವು ಸೀಲ್ ಆಪುಜಿ ಚಿಂಡ ಐಟ್ ಬ್ರೇಕ್ಸ್ ಬತ್ತಂಡ ಓಣೊಂದು ಲೆಕ್ಕವು ಅಂಚ ಮಸ್ತ್ ಸಮ ಅವು ನಸೆಯನೆ ಮುಟ್ಟ ನಮ್ಮವಿನ ಪೂಜೆಂಗೆ ಕೊಡು ಚಪ್ಪತ್ ದಟ್ಟ ಪೂರ ಇಂಚ ಪೂಜೆಂಗೆ ಅಂಚೆನೆ ಬಟ್ ಐತ ಒಂಚೂರು ಟೆಕ್ಸ್ಚರ್ ಬೇತೆ ಅಂದು ಅವು ಸ್ಮೂತ್ ಆಪುಜಿ ಬಟ್ ನಮ್ಮ ಸ್ಮೂತ್ ಮಲ್ಪೊಡವೇನು ಅಂಚೆಂಗೆ ಕಲ್ಪರ ತಿಕ್ಕಂಡು ಮೊರಣಿ ಕೆಲವು ವಿಷಯಲು ಪೂರ ನಮ್ಮ ಅಂಚೆ ನಮ್ಮ ಮಲ್ತು ಮಲ್ತದೇ ಕಲ್ಪು ನಾವು ಸತ್ಯ ವಿಷಯ ನಿಜಂಡಲ್ಲ ಯಾನ್ಲಾತೆ ಆಟೇನು ಮಲ್ತು ಕಲ್ತೀನಿ ಯೂಟ್ಯೂಬ್ ತೂತ್ ಕಲ್ತೀನಿ ಎನ್ನ ಅಮ್ಮ ಹೆಂಗೆ ಕಲ್ಪಾರೆ ಮಸ್ತ್ ಟ್ರೈ ಮಲ್ತಿತ್ತೇರು ಬಟ್ ಏನಾದಾಗ ಕಲ್ತೊಂದು ಬರುತ್ತೆ ಒಂದೇ ಕಾಲೇಜ್ ಪೂರ ಬಂದೈತೆ ಬಿಸಿ ಇತ್ತೆ ನಾನು ಸೊ ಏನದಾಗ ಮನೆ ಎತ್ತಿತ್ತೆ ಬೊಡ್ಚಿ ಬೊಕ್ಕ ಕಲ್ಪೆ ಅಂತ ಎಲೆತ್ತ ಐತೇರು ಬಲ ತೂಲ ಎಂಚಾಲ್ಬೋದು ದಾದ ತೂಲ ಕೈ ಪಾಟಿಲ್ ಎಂಚಾಲ್ಬೋದು ಐತೇರು ಹಿಂಗಿತ್ತೆ ಎನ್ನೊಂದು ಪೂರ ನಮ್ಮ ಓವು ವಸ್ತು ಎದಾಗ ಕಲ್ಪರೆ ಪಣ್ಣಗ ಬರೆದಪ್ಪುಣ ಅದಗನೇ ನಮ್ಮ ಕಲ್ಪುಣು ನಮಕ್ ಫೋರ್ಸ್ ಮಲ್ತಂಡ ನಮ್ಮ ಕಲ್ಪರೆ ಆಪುಜಿ ಅವು ನಮ್ಮನ್ನ ಟೈಮ್ ಬರ್ಪುಣ ಅದಾಗ ನಮ್ಮ ಕಲ್ಪುಣು ನಿಂಕೆ ನೋಡು ಪನೀರ್ಗೋಸ್ಕರ ನೆಟ್ಟು ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಬೇಯೋನುಂಡು ಪನೀರ್ದ ಕೈಪುಲ್ಲ ರೆಡಿ ಆಂಡು ಬೊಕ್ಕ ಭಾಬಿ ಕೊರ್ನ ಚಪಾತಿಲ ಪ್ಯಾಕ್ ಮಲ್ತ್ಯಾನ ಗಂಟೆ ರಾತ್ರಿ ಎಡ್ಮಾಡು ಮೇರ್ಲ ಬತ್ತೇರು ಬ್ಯಾಂಕದ್ದು ನಾನು ಒಣಸ್ ಮಲ್ಪಗ ನಾನು ಕಚೋರಿ ಪತ್ತೊಂಬೈದೇರ ಅದು ಕಚೋರಿ ಇನ್ನೇನು ರಾತ್ರಿ ಗುಂತಿನ